ಈ ಚಲನಚಿತ್ರನ ಒಂಜಿ ತುಳುವೇರು ತೂಯಿಜೇರಡ ಭಾರಿ ಮಲ್ಲ ಅಪರಾಧ ಒಂಜಿ ತುಳು ಅಪ್ಪೆಗೆ ಮಲ್ಪನ ಅನ್ಯಾಯ ಅಂತ ಅನ್ಕೊಂಡೆ. ಭಾರಿ ಅದ್ಭುತ ಚಲನಚಿತ್ರ. ಯಾನು ತೂಯಿನಂಚಿತ್ತಿನ ತುಳು ಚಲನಚಿತ್ರಡು ಎಂಚಿನ ನಿರೀಕ್ಷೆ ಮಲ್ತಿತ್ತೆ ಒಂಜಿ ಭಾರಿ ಅದ್ಭುತವಾದ ಮದುವೆ. ಸಮಾಜಕ್ಕೆ ಒಂದು ಎಡ್ಡೆ ಸಂದೇಶ ಉಂಟು ದಾಯಕೆಂಡ ಎನ್ನ ಜೀವನ ಪ್ರತಿ ಉಪನ್ಯಾಸಡ್ಲ ಪನೊಂದಿಲ್ಲ. ನಮ್ಮ ಮಕ್ಳಿಗೆ ನಮ್ಮ ಏತ್ ಭೇದ ಮಲ್ತಿದ್ದ, ನಮ್ಮ ಮಕ್ಳಿನ ಏತ್ ಬಿದೈದಿದ್ದ ಅಕಲ್ನ ಭಾವನೆಗಳಿಗೆ ಬೆಲೆ ಕೊರಂತಿತ್ತು. ಒಂದು ಅದ್ಭುತವಾದ ಭಾವನಾತ್ಮಕವಾದ ಒಂಜಿ ಮೂಲ ಸಮುದಾಯದ ಅಕಲ್ನ ಹೃದಯದ ಬೇನೆ ಅಕಲ್ನ ತುಡಿತ ಒಂಜಿ ಧನಿಕಲ ಮಿತ್ತಿತ್ತಿನಂಚಿತ್ತಿನ ಪ್ರೀತಿ ಅದ್ಭುತವಾದ ಒಂಜಿ ಪ್ರಕಟ ಆತಂಡ. ಈ ಚಲನಚಿತ್ರನ ಒಂಜಿ ತುಳುವೇರು ತೂಯಿಜೇರಡ ಭಾರಿ ಮಲ್ಲ ಅಪರಾಧ ಒಂಜಿ ತುಳು ಅಪ್ಪೆಗೆ ಮಲ್ಪನ ಅನ್ಯಾಯ ಅಂತ ಅನ್ಕೊಂಡೆ. ತುಳು ಭಾಷೆಗೆ ಮಲ್ಪನ ಅನ್ಯಾಯ, ತುಳು ಅಪ್ಪೆಗೆ ಮಲ್ಪನ ಅನ್ಯಾಯ ಕಡಾಖಂಡಿತವಾದ ಈ ಚಲನಚಿತ್ರ ತುಳುನಾಡದ ಪ್ರತಿಯೊಂದು ವ್ಯಕ್ತಿಲ ತೋಡು ಈ ಚಲನಚಿತ್ರ ಗೆಂದಂಡ ನಮ್ಮ ತುಳು ಭಾಷೆ ಗೆಂದಂಡ. ಫಸ್ಟ್ ಕ್ಲಾಸ್ ಪಿಕ್ಚರ್ ಭಾರಿ ಶೋಕ ಆತನು. ಭಾರಿ ಕೊರೋನಾ ಆ್ಯಕ್ಟಿಂಗ್ ಉಂಡದ್ದು ಸೂಪರ್ ಭಾರಿ ಶೋಕ ಆತನು. ದುಂಬುದ ಟೈಮ್ ಕೂಡ ಕೂಡ ನೆನಪು ಹತ್ತಿಲ್ಲ ಕಣ ಅಂಚೆ ಆಪುಣತ್ತೆ ಕೂಡ ದುಂಬುದು ಎಲ್ಲಿ ಅಡುಪುನ ದುಂಬುದ ನೆನಪು ಇತ್ತೆ ಕೂಡ ದಿಕ್ಕೊಂಡು ಭಾರಿ ಶೋಕ ಆತನ ಪಿಕ್ಚರ್. ಒಂಜಿ ಇಲ್ಲದ ಲೇಡಿ ಯಜಮಾಂದಿ ಆ ಇತ್ತಿನಂದೇಟ ಆ ಫ್ಯಾಮಿಲಿ ನಿಂಚೆ ಯುನೈಟ್ ಮಲ್ತದ ಮಗನಂದು ಮಲ್ಪುನ ಮತ್ತುನ ಕಂಡನ ಕಂಟ್ರೋಲ್ನ ಆ ಪೇಷನ್ಸ್ ಎಡ್ಡೆ ಮೆಸೇಜ್ ಸೊಸೈಟಿ ಖುಷಿ. ಶೋಕ ಆತನ ಫಿಲ್ಮು ಒಂಚೂರು ಭೇದ ಭಾವ ಇಜ್ಜಾನಿಲ್ಲ ಕಾಣ್ತ ಇತ್ತದ ಶೋಕ ಎಡ್ಡೆ ಆಯ್ತಾನೆ ಒಂಜಿ ಭೇದ ಭಾವ ಇಜ್ಜಂದು ಮಲ್ತಿರತ್ತೆ ಅವು ಮಸ್ತ್ ಖುಷಿಯಾನಿ ಅಂಚೆ ಉಪ್ಪೋಡು ಸಮಾಜೋಡು ಏರೇ ಅಂಡಲ್ಲ ಭೇದ ಭಾವ ಮಲ್ಪರೆ ಬಲ್ಲಿ ಜನಕುಲು ಒಂಜೆ ಬಂದು ಏನು ಉಪ್ಪು ಅವೇ ಖುಷಿ ಆಯ್ತಾನೆ ಮೆಸೇಜ್ ಖುಷಿಯಾನಿ ಮಸ್ತ್ ಮಸ್ತ್ ಹೇಳಿ ಶೋಕ ಎಡ್ಡೆ ಆಯ್ತಾನೆ ಲೈಕ್ ಎಡ್ಡೆ ಆಯ್ತಾನೆ ಸೂಪರ್ ಎಡ್ಡೆ ಮೆಸೇಜ್ ಸೂಪರ್ ಇತ್ತು. ವೆರಿ ಗುಡ್ ಸೂಪರ್ ಪಿಕ್ಚರ್ ಭಾರಿ ಲಾಯ್ಕ್ ಆಯ್ತು. ಎಡ್ಡೆ ಆನ ಕನಕ ದರ್ಪಣ ಪೂರ ಭಾರಿ ಇಷ್ಟ ನನಗೆ. ಭಾರಿ ಎಡ್ಡೆ ಆಯ್ತು. ಇಲ್ಲಿ ಬಂಗದ ಸೀನ್ ಎಡ್ಡೆ ಆಯ್ತು. ಫಿಲ್ಮ್ ಭಾರಿ ಶೋಕ ಹೆಂಗಾಯ್ತ ಸಾಮಾಜಿಕ ಸುಧಾರಣೆದ ಮಾನವೀಯತೆದ ಭಾರಿ ಎಡ್ಡೆ. ಥ್ಯಾಂಕ್ ಯು ಮಸ್ತ್ ಎಡ್ ಅಂಡ್ ಸೊ ಇತ್ತ ವಂಡರ್ಫುಲ್ ಮೆಸೇಜ್ ಉಂಡ ವೇಟ್ ಸೊ ಗುಡ್ ಸೂಪರ್ ಎಂಡ್ ಅವು ಕೊರ ಮನಸ್ಸು ಒಂದು ಎಡ್ಡೆ ಸೂಪರ್ ಭಾಳ ಶೋಕ ಆಯ್ತು ಫಿಲ್ಮ್. ಎಡ್ಡೆ ಪಿಕ್ಚರ್ ಎಡ್ಡೆ ಒಂಜಿ ಪ್ರಾದೇಶಿಕ ಭಾಷೆದ ಎಡ್ಡೆ ಪಿಕ್ಚರ್ ಕೊರಿಯರು ತೂದು ಖುಷಿ ಆಂಡು ದುಂಬುದ ಕಾಲದ ಮತ್ತು ಕೆಲವು ದೃಶ್ಯಲು ಮತ್ತು ಭಾರಿ ಖುಷಿ ಆಂಡು ಎಡ್ಡೆ ಪಿಕ್ಚರ್ ಥ್ಯಾಂಕ್ ಯು. ಸೂಪರ್ ಇತ್ತು ಮಸ್ತ್ ಶೋಕ ಆಯ್ತು. ಎಡ್ಡೆ ಮಸ್ತ್ ಭಾರಿ ಎಡ್ಡೆ ಉಂಟು ಭಾರಿ ಉಂಟು ಎನ್ನ ಟೇಸ್ಟ್ ತುಂಬ ಪದಾರ್ಥ ಕಾನ್ಸೆಪ್ಟ್ ನೆನಪು ಮಾಡ್ತು ನಾವು ಕಣ್ಣು ಎಂಗಳು ಕಿನ್ನಿ ಪಾನಾಗೆ ಇತ್ತಿನ ಟೋಟಲಿ ವೆರಿ ಗುಡ್. ಎಡ್ಡೆ ಆಯ್ತಾನೆ ಸೂಪರ್ ಇತ್ತು. ಊರ್ಲ ಇಷ್ಟ ಇದೆ ಒಂದು ತುಂಬ ಸ್ಟೋರಿ ಇದೆ ಸಂಸ್ಕೃತ ಸ್ಟೋರಿ ಪೂರ ಲೈಕ್ ಸೂಪರ್ ಪಿಕ್ಚರ್. ಅಂದರೆ ಈ ತುಳು ಚಿತ್ರರಂಗದಲ್ಲೇ ಒಂದು ಹೊಸತನ ಇದು. ಅಷ್ಟು ಒಳ್ಳೆಯದಾಗಿದೆ. ಪ್ರತಿಯೊಬ್ಬರ ಆ್ಯಕ್ಟಿಂಗ್ ಒಳ್ಳೆಯದಾಗಿದೆ. ಅದೇ ಕೊರಮ ಆಗಲಿ ಮತ್ತು ಶೋಭಾ ವರ್ಕಾಡಿ ಅವರದ್ದು ಪ್ರತಿಯೊಂದು ಚೆಂದಾಗಿದೆ. ಖುಷಿಯಾಯಿತು, ಕಣ್ಣು ತುಂಬಂತು ತುಂಬ. ಅದಂದರೆ ಅದು 1980ದ್ದು ಒಂದು ಚಿತ್ರಣ ನಮಗೆ ಅದರಲ್ಲಿ ಇದ್ದಾಗೆ ಆಯಿತು ಹಾಗೆ. ಸರಿ ಎಡ್ಡೆ ಶೋಕಾಳು ಮಾತ್ರ ಎಡ್ಡಾನು ಅಂದಂದು ಮಸ್ತ್ ಖುಷಿ ಆಯ್ತು. ಎಡ್ಡೆ ಆತನ ಪಿಕ್ಚರ್ ಮಸ್ತ್ ಶೋಕ ಆತನ ಮಸ್ತ್ ಸೈಲೆಂಟ್ ಇತ್ತು. ಮಸ್ತ್ ಖುಷಿ ಆಯ್ತು. ಸೂಪರ್ ಆತನ ಪಿಕ್ಚರ್ ನೀವು ಡಿಫ್ರೆಂಟ್ ಅದನ್ನು ಸೂಪರ್ ಥ್ಯಾಂಕ್ ಸೂಪರ್ ಖುಷಿ ಆಂಡು ಆ್ಯಕ್ಟಿಂಗ್ ಭಾರಿ ಶೋಕ ಆದ ಧರ್ಮ ಕತೆ ಭಾರಿ ಶೋಕ ಸೂಪರ್ ದುಮ್ಮದ ಭಾರಿ ಶೋಕ ಆದ ಪೂರ ಭಾರಿ ಸೂಪರ್ ಆಗ್ತದೆ. ಸೂಪರ್ ಪಿಕ್ಚರ್ ಮಾತ್ರ ಫ್ಯಾಮಿಲಿ ಕುಂತು ತೂಕು ನಂಚದ ಒಂದು ಪಿಕ್ಚರ್ ಭಾರಿ ಲಾಯ್ಕ. ಖುಷಿ
ಅದನ್ನು ಭಾರಿ ಶೋಕ ಆತುಂಡು ದಾದ ಖುಷಿ ಆಗಿದೆ ಮಾತ ಪಿಕ್ಚರ್ ಖುಷಿ ವೆರಿ ಬೆಸ್ಟ್ ದಾದ ಇಷ್ಟ ಆಗಿದೆ ಪೂರ ಇಂಟರ್ವಲ್ ಬೊಕ್ಕ ಬಾರಿ ಪೂರಲಿತ್ತೇನೆ ಆ್ಯಕ್ಟಿಂಗ್ ಪೂರೇರ್ನಲ್ಲ ಮನಸ್ಸು ಓರಿದ ಕೊರಮ್ಮನ ಸೂಪರ್ ಮೂವಿ ತುಳು ಕಲ್ಚರ್ನ ಅಡ್ಡೆಡ್ ಒಂದು ಮಲ್ದಾರ ಖುಷಿ ಆಂಡ್ಲಿ loved it. Remember the childhood days, same customs, culture, everything. Thank you. ಪಾತ್ರ ಮನಸ್ಸು ಓರಿದ ಮಸ್ತ್ ಹೊರಿದನು ಕೊರಂಬೇರಿನ ಅಂತೂ ಅವು ಅವ್ರಿಗೆ ಪರಿಚಯ ದಿಕ್ಕು ಜಾಗ ಆಲ್ ದ ಬೆಸ್ಟ್ ಎಸ್ ಬ್ಯೂಟಿಫುಲ್ ಎಸ್ ಶೋರ್ ಬಾರ್ಶೋಕ ಸರ್ ಬಾರ್ಶೋಕ ಫ್ಯಾಮಿಲಿ ಸಿನಿಮಾ ಕೊರಮದ ಮಾತ್ರ ಎಡ್ಡೆ ಆಯ್ತು ಕೊರಮದಲ್ಲಿ ಥ್ಯಾಂಕ್ಸ್ ಕಾಮಿಡಿ ಪಿಕ್ಚರ್ ಈ ಥರದ ಬದಲಾವಣೆ ಖುಷಿ ಸರ್ ಮಾತಾಡ ತುಳುಗು ಕಾಮಿಡಿ ಅದು ಒಂದು ಇಂದುಲ ಎಡ್ಡೊಂದು ಖುಷಿ ಮತ್ತೆ ಥ್ಯಾಂಕ್ಸ್ ಮಾತಲ್ಲ ಖುಷಿ ಕೊರಮನ ಆ್ಯಕ್ಟಿಂಗ್ ಬಾರಿ ಖುಷಿ